ಕೆಳಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ ಬರವು ಸಂಗೀತ ಸಾಹಿತ್ಯಗೂ ಯಜಮಾಂದಿಯಾದುಪುನ ಸರಸ್ವತಿ ವಿಶೇಷ ಆರಾಧನೆ ಮಾರ್ನಿಮಿದ ಮೂಲ ನಕ್ಷತ್ರಗೂ ಶುರುವಾದ ನಡೆತೊಂದುಂಡು ಕುಡ್ಲ ಕಾರ್ ಸ್ಟ್ರೀಟ್ ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠದ ನಿಲೆಟ್ಟು 101ನೇ ವರ್ಷದ ಮಂಗಳೂರು ಶಾರದಾ ಮಹೋತ್ಸವ ಗುರುವಾರ ರಾತ್ರಿ ಶುರುವಾತಂಡು. ನಮಸ್ತೆ ಶಾರದಾ ದೇವಿ ಕಾಶ್ಮೀರ ಪುರವಾಸಿನಿ ತ್ವಾಮಹಂ ಪ್ರಾರ್ಥಯೇ ನಿತ್ಯಂ ವಿದ್ಯಾದಾನಂ ಚ ದೇಹಿಮೆ ಇಂಚ ಬರವುದಪ್ಪೆ ಸರಸ್ವತಿನ ಭಕ್ತರು ಭಕ್ತಿಡು ಸುಗಿತೊನ್ವೆರು. ಬರವು ಸಂಗೀತ ಸಾಹಿತ್ಯಲೆಗ್ ಯಜಮಾಂದಿ ಅಧಿಪತಿಯಾದುಪ್ಪುನ ಸರಸ್ವತಿ ಬ್ರಹ್ಮನ ಮಾನಸ ಮಗಲಾದ ಪುಟ್ಟುದು ಬ್ರಹ್ಮನ ಕೈಪತ್ತಿನಾರು. ಶಾರದೆ ವಾಣಿ ವಾಗ್ದೇವಿ ವೀಣಾಪಾಣಿ ಇಂಚ ಬೇತೆ ಬೇತೆ ಪುದರ್ಲೆಡ್ ಆರಾಧನೆ ಮಲ್ಪನ ಸರಸ್ವತಿ ದೇವಿ ಮಾರ್ನಿಮಿದ ಉಚೇದ ಒಂಜಿ ಅಂಗ ಆದಿತ್ತದ ಮಾರ್ನಿಮಿದ ಮೂಲ ನಕ್ಷತ್ರದಾನಿ ಅರೆನ ಆರಾಧನೆ ನಡಪುಂಡು. ಮಣ್ಣದ ಮೂರ್ತಿ ಪ್ರತಿಷ್ಠೆ ಮಲ್ಪನಕುಲು ಆನಿ ಪ್ರತಿಷ್ಠೆ ಮಲ್ತದ ಒಂಜಿ ಮೂಜಿ ಐನ ದಿನ ಆರಾಧನೆ ಮಲ್ತದ ಅಕೇರಿಗ ಶೋಭಾಯಾತ್ರೆ ನಡಪಾದ ಶಾರದಾ ಮೂರ್ತಿನ ನೀರಿಗ ಬುಡ್ಪೆರು. ಕುಡ್ಲದ ಕಾರ್ ಸ್ಟ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ಆಚಾರ್ಯ ಮಠ ತಾನಿಲಿಟ್ಟು ಕರಿನ 100 ವರ್ಷಲೆಡ್ದಿಂಚ ಸಾರ್ವಜನಿಕ ಶ್ರೀ ಶಾರದಾ ಮಲ್ಲ ಉಚ್ಚಯ ನಡತೊಂದಿತ್ತದು ಇತ್ತೆ ಮಂಗಳೂರು ಶಾರದಾ ಮಹೋತ್ಸವ ಅಂದು ಮಲ್ಲ ಪುದರ್ ಪಡಿತಂಡು. ಈ ಸರ್ತಿ 101ನೇ ವರ್ಷದ ಆರಾಧನೆ ಒಟ್ಟು 7 ದಿನ ನಡತೊಂದಿತ್ತದು. ಗುರುವಾರ ರಾತ್ರಿ ಮೂಲ ನಕ್ಷತ್ರ ಸುರುವಾಪನ ಪೊರ್ತುಡು ಶ್ರೀ ಶಾರದಿನ ಮೂರ್ತಿ ಪ್ರತಿಷ್ಠೆ ಮಲ್ತೆರು. ಆಚಾರ್ಯ ಮಠ ತಕುಲು ಕಾರ್ ಸ್ಟ್ರೀಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ಆಡಳಿತದಕುಲು ಊರ ಪರ ಊರ ಭಕ್ತರು ಈ ಪೊರ್ತುಡಿತದು ಬರವುದಪ್ಪೆ ಸರಸ್ವತಿ ಶ್ರೀ ಶಾರದಾಂಬಿನ ಇಂಬು ನಟ್ಟೊಂಡೆರು. कुलदली जनिसी श्री चरड पहिलेची कोण तांडील पळय तिगेल न्हय कोण सोण दिल पळय तिगेल आसा. कित्याक की म्हळ्यार चरडाक दूख जाल्यार आवसूक दूख जाता आनी चरडाक दूख जालें म्हळ्यार हिची निजा आवसू त्यातकून तीन सोण दिलें म्हणगे न्हू सांगता. त्यातकून विलेजा मुख्यान कसन केलें म्हळ्यार त्या चरडाक दुसरे बायल मनशीक सोपून दिलें. सांगचें कारण कसन की म्हळ्यार ही आवय तुमगेले कष्ट कसन आसा तुमकां कसन जाता आसा जिवनांत तूं तें समजून घेवचें. चरडाक दूख जाता की कितें हें समजून घेवचें शक्ती सामर्थ्य आशिल्लें तशें एकमेव म्हळ्यार ती आमगेलें स्त्री स्वरूप जावन घेवन आशिल्लें तशें आवसू. तिगेलेग आमी कसने प्रार्थना केल्यार कसने आमी विचारल्यार ती ना म्हणना. ಕರ್ನಾಟಕ ಬ್ಯಾಂಕ್ ಕೆಬಿಎಲ್ ಉತ್ಸವ ವಿಶೇಷ ಅಭಿಯಾನ ಶುರು ಮಲ್ತದಂಡು. ಗಿರಾಕಿಲಿನ ಬೇಡಿಕೆಲಿನ ಕೈ ಸೇರಾಯರೆ ಅಕ್ಟೋಬರ್ 11 ಮೇಡ್ದು 31 ಮುಟ್ಟ ಈ ಅಭಿಯಾನ ನಡೆತೊಂದುಂಡು. ದೇಶದ ಪ್ರತಿಷ್ಠೆದ ಬ್ಯಾಂಕ್ ಲೆಡು ಒಂಜಿ ಆದ ಪುನಃ ಕರ್ನಾಟಕ ಬ್ಯಾಂಕ್ ಪರ್ಬದ ತಿಂಗೊಳುಡು ಗಿರಾಕಿಲಿನ ಬೇಡಿಕೆಲಿನ ಕೈ ಸೇರಾದ ಕೊರಿಯರೆ ಅಕ್ಟೋಬರ್ 11 ಮೇಡ್ದು 31 ಮುಟ್ಟ ಗೃಹ ಸಾಲ ಕಾರ್ ಸಾಲ ಬಂಗಾರ ಸಾಲ ಬೊಕ್ಕ ಕೃಷಿ ಸಾಲಗಾದ ಖಾಸಾ ಕೆಸಿಸಿ ಬೊಕ್ಕ ಡೆಪಾಸಿಟ್ ಕೆಸಿಡಿ ಸೇರ್ದು ಕೆಬಿಎಲ್ ಉತ್ಸವ 2022 ವಿಶೇಷ ಅಭಿಯಾನ ಶುರು ಮಲ್ತದಂಡು. ಅಂಚಾದ ಕೆಬಿಎಲ್ ಮೊಬೈಲ್ ವ್ಯಾನ್ ಗೂ ಚಾಲನೆ ಕೊರ್ದು ತುಡಾರ್ ಪೊತ್ತಾದ ಕೆಬಿಎಲ್ ಉತ್ಸವ 2023 ಕರ್ನಾಟಕ ಬ್ಯಾಂಕ್ ಪ್ರಾದೇಶಿಕ ಆಫೀಸ್ ದ ಡಿಜಿಎಂ ಹೇರ್ಲೆ ವಸಂತ್ ಉದಿಪನ ಮಲ್ತೆರು. ಗಿರಾಕಿಲು ಡಿಜಿಟಲ್ ಬ್ಯಾಂಕಿಂಗ್ ದ ಪ್ರಯೋಜನಲೆನು ಬೊಕ್ಕ ವಿಶೇಷ ಅಭಿಯಾನದ ಕೊಡುಗೆಲೆನು ದೆತ್ತೊನ್ನೆತ್ತ ಒಟ್ಟುಗು ಕೆಬಿಎಲ್ ಉತ್ಸವ ಅಭಿಯಾನದ ಡಿಟಗ್ ಎಡ್ಡೆ ಬಡ್ಡಿ ಕಾಸ್ತ ಒಟ್ಟುಗು ಇಲ್ಲು ಕಾರು ಬಂಗಾರು ಕೃಷಿ ಸಾಲದ ಒಟ್ಟುಗು ಕಾಸ ಬೊಕ್ಕ ಡೆಪಾಸಿಟ್ ಲಿಡ್ಲ ಎಡ್ಡೆ ಆಫರ್ ಕೊರೊಂದುಂಡೊಂದು ಕುಡ್ಲ ಪ್ರಾದೇಶಿಕ ಆಫೀಸ್ ಬ್ಯಾಂಕ್ ದ ಪತ್ರಿಕಾ ಪ್ರಕಟಣೆ ತೆರಿಪಾದಿರು. ಕಾರ್ಯಕ್ರಮದ ಪೊರ್ತುಡು ಕಾಸಾ ಹೆಡ್ ಆಫೀಸ್ ಕುಡ್ಲದ ಎಜಿಎಂ ನ್ಯಾಷನಲ್ ಹೆಡ್ ಹನುಮಂತಪ್ಪ ಎನ್, ಎಜಿಎಂ ಡಿವೈ ರೀಜನಲ್ ಹೆಡ್ ಜೆನ್ ಸಲ್ದಾನ, ಆರ್ಎಸ್ಸಿ ರಿಟೇಲ್ ಕುಡ್ಲದ ಮುಖ್ಯ ಮ್ಯಾನೇಜರ್ ಜಯಪ್ರಕಾಶ್ ಉಡುಪ ಪಾಲ್ದೆತ್ತೊಂಡೆರು. ಕಟೀಲು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚೇಡು ಲಲಿತ ಪಂಚಮಿದ ದಿನ ಗುರುವಾರ ರಾತ್ರಿ ಭಕ್ತರಿಗೂ ಶ್ರೀ ದುರ್ಗಾ ದೇವಿನ ಶೇಷ ವಸ್ತ್ರ ಪಟ್ಟಿಯರು 40,000 ಭಕ್ತರಿಗೂ ನುಪ್ಪ ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತದಿತ್ತದು. ಈ ಸರ್ತಿ 20,000 ಸೀರೆ ಪಟ್ಟದಿರು.
కటిల్ శ్రీ దుర్గా పరమేశ్వరి దేవస్థానుడు నడుతొందిప్పున మార్ನಿಮಿದ ಉಚ್ಚೆಯೋಡು ಗುರುವಾರ ಶ್ರೀ ಲಲಿತಾ ಪಂಚಮಿದ ವಿಶೇಷ ಆರಾಧನೆ ನಡೆತಂಡು ಕಾಂಡಿಡ್ದು ಊರು ಪರವೂರ ಭಾರೀ ಜನ ಭಕ್ತರು ಕಟೀಲು ಕ್ಷೇತ್ರಗೂ ಬತ್ತದಿತ್ತದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಇಂಬು ನಟ್ಟೊಂದು ಪ್ರಸಾದ ದಿತ್ತೊಂಡೆರು ಲಲಿತ ಪಂಚಮಿದ ಲೆಕ್ಕುಡು 40,000 ಭಕ್ತರಿಗೂ ನುಪ್ಪ ಪ್ರಸಾದ ಸೇವೆ ಬೊಕ್ಕ ರಾತ್ರಿ ನುಪ್ಪ ಪ್ರಸಾದ ದಿತ್ತೊನ್ನ ಮಾತ ಭಕ್ತರಿಗೂ ಶ್ರೀ ದುರ್ಗೆನ ಶೇಷ ವಸ್ತ್ರ ಪಟ್ಟಿಯರು 300 ಜನ ಸ್ವಯಂ ಸೇವಕರು ಶೇಷ ವಸ್ತ್ರ ಕೊರ್ಪುನ ಪೊರ್ತುಡು ಕಾರ್ಯುಡಿತ್ತರು 100 ಜನ ಪೊಲೀಸರು ಭದ್ರತೆದ ವ್ಯವಸ್ಥೆ ಇಡಿತ್ತರು ಕೆಲವು ವರ್ಷಲಿಡ್ದುಂಬು ಲಲಿತ ಪಂಚಮಿ ದಾನಿ ಸೀರೆನ ಅರುವೆ ಮಲ್ತದು ಪಟ್ಟೊಂದಿತ್ತರು ಇಂಚಿಪದ ಕೆಲವು ವರ್ಷಲಿಡು ಇಡೀ ಸೀರೆ ಪಟ್ಟೊಂದುಲ್ಲೆರು ಭಕ್ತರು ಅಕ್ಲಿನ ಇಷ್ಟಾರ್ಥ ಸಿದ್ಧಿಗಾದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿಗ ಸೀರೆ ಅರ್ಪಣೆ ಮಲ್ಪುವೆರು ವರ್ಷಡು ಸಾರಗಟ್ಲೆ ಸೀರೆ ಅರ್ಪಣೆ ಆಪುಂಡು ಅವೆನು ಬೇತೆ ಬೇತೆ ರೂಪಡು ರಡ್ಡ ಸಾರುಡ್ಲ ಹೆಚ್ಚ ಖರ್ಚಿದ ಸೇವೆ ಸಂದಾಯಿನಕ್ಲೆಗ್ ರಂಗಪೂಜೆ ಅನ್ನದಾನ ವಿದ್ಯಾದಾನ ಗೋದಾನ ಇಂಚಿತ್ತಿ ಸೇವೆ ಸಂದಾಯಿನಕ್ಲೆಗ್ ಯಕ್ಷಗಾನ ಕಲಾವಿದರಿಗೂ ಆಟದ ಮೇಳೊಲೆಗೂ ಪಟ್ಟದ ಒರಿನ ಸೀರೆಲೆನು ಲಲಿತ ಪಂಚಮಿ ದಾನಿ ಭಕ್ತರಿಗೂ ಕೊರೊಂದುಲ್ಲೆರು ಈ ವರ್ಷದ ಏಪ್ರಿಲ್ 2 ಅಕ್ಟೋಬರ್ ಮುಟ್ಟ ಇರುವ ಸಾರೊಡ್ದು ಹೆಚ್ಚ ಸೀರೆ ಸಮರ್ಪಣೆ ಆತಂಡು ಶೇಷ ವಸ್ತ್ರ ಸಮರ್ಪಣೆದ ಪೊರ್ತುಡು ಮುಕ್ತೇಸರಿರು ವಾಸುದೇವ ಆಸ್ರಣ್ಣ ಆಡಳಿತ ಮಂಡಳಿ ಗುರುಕಾರ್ಯರು ಸನತ್ ಕುಮಾರ್ ಶೆಟ್ಟಿ ಕಟೀಲು ಲಕ್ಷ್ಮೀನಾರಾಯಣ ಆಸ್ರಣ್ಣ ವೆಂಕಟರಮಣ ಆಸ್ರಣ್ಣ ಅನಂತ ಪದ್ಮನಾಭ ಆಸ್ರಣ್ಣ ಕಮಲಾದೇವಿ ಪ್ರಸಾದ್ ಆಸ್ರಣ್ಣ ಹರಿನಾರಾಯಣದಾಸ ಆಸ್ರಣ್ಣ ಭೋಜನ ಶಾಲೆದ ಮೇಲ್ವಿಚಾರ ತೂವನ್ನ ತಾರನಾಥ ಶೆಟ್ಟಿ ಪಾಲ್ಗೊಳ್ಳುತ್ತಿದ್ದರು. ನಾವು ಕಟೀಲು ದುರ್ಗಾ ಪರಮೇಶ್ವರಿ ಅಮ್ಮನ ಸಾನ್ನಿಧ್ಯಕ್ಕೆ ಪ್ರತಿ ಬಾರಿ ಬರ್ತೇವೆ, ಪ್ರತಿ ವರ್ಷವೂ ಸೇವೆ ಮಾಡ್ತೇವೆ. ಜಾತ್ರಾ ಮಹೋತ್ಸವದಲ್ಲಿ ಮತ್ತೆ ಲಲಿತಾ ಪಂಚಮಿ ನವರಾತ್ರಿ ಹಬ್ಬದಲ್ಲಿ ಅಮ್ಮನ ವಿಶೇಷತೆ ಏನೇ ಇದ್ರೂ ಅವಾಗ ಬಂದು ಅಮ್ಮನಿಗೆ ನಮಸ್ಕಾರ ಮಾಡಿಕೊಂಡು ಅಮ್ಮನ ಸೇವೆ ನಮಗೆ ಅಳಿಲು ಸೇವೆ ಮಾಡಿ ಅಮ್ಮನ ಪ್ರೀತಿ ವಾತ್ಸಲ್ಯವನ್ನು ಪಡ್ಕೊತೇವೆ. ಮತ್ತೆ ಪ್ರತಿ ದಿನ ನಮಗೆ ರಜೆ ಇದ್ದಾಗೆಲ್ಲ ಅಮ್ಮನ ಸನ್ನಿಧಾನಕ್ಕೆ ಬಂದು ಅಮ್ಮನ ಶ್ರೀರಕ್ಷೆಯನ್ನು ಪಡ್ಕೊಂಡು ಅನ್ನಪ್ರಸಾದದಲ್ಲಿ ನಮಗೆ ಅಳಿಲು ಸೇವೆ ಮಾಡಿ ಹೋಗ್ತೇವೆ. ಅಮ್ಮನ ಸನ್ನಿಧಾನದಲ್ಲಿ ಏನಾದರೂ ಸೇವೆ ಸಿಕ್ಕಿದ್ರೆ ಗರ್ಭಗುಡಿ ಹತ್ರ ಅಲ್ಲೂ ಕೂಡ ಸೇವೆ ಮಾಡ್ತೇವೆ. ಅನ್ನಪ್ರಸಾದದ ಸನ್ನಿಧಾನದಲ್ಲೂ ಸೇವೆ ಮಾಡ್ತೇವೆ. ನಾವು ಪ್ರತಿ ವರ್ಷ 8 ಜನ ಮಾಡ್ತಾ ಇದ್ದದ್ದು. ಈ ಸರಿ 3 ಮಕ್ಕಳು ವಿದ್ಯಾಭ್ಯಾಸದಲ್ಲಿದ್ದಾರೆ, ಹಾಗೆ ಈ ಸರಿ 5 ಜನ ಇದ್ದೇವೆ. ನಾನು ಕೊಳಲಿಯಿಂದ ಬಂದಿದ್ದೇನೆ. ಶ್ರೀ ದುರ್ಗಾ ಪರಮೇಶ್ವರ ಅಮ್ಮನವರ ಪ್ರಸಾದ ರೂಪದಲ್ಲಿ ಸೀರೆಯನ್ನು ಎಲ್ಲರಿಗೂ ವಿತರಿಸುತ್ತಾರೆ. ಇದೊಂದು ತುಂಬ ಒಳ್ಳೆಯ ಕೆಲಸ. ನಾನು ಇದೇ ಸಲ ಬಂದು ಈ ಸೀರೆಯನ್ನು ತೆಗೆದುಕೊಂಡಿದ್ದೇನೆ. ಇದರಿಂದ ಎಲ್ಲರೂ ಬಂದು ಸಣ್ಣ ಮಕ್ಕಳಿಂದ ಹಿಡಿದು ಎಲ್ಲರೂ ಸೀರೆಯನ್ನು ತೆಗೆದುಕೊಳ್ಳುತ್ತಾರೆ. ಎಲ್ಲರಿಗೂ ಒಳ್ಳೆಯದಾಗಲಿ ಅಂತ ಹೇಳಿ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಮಾರ್ನಿಮಿ ಉಚ್ಚೆಯ ಕುಡ್ಲ ದಸರಗೂ ಗುರುವಾರ ರಾತ್ರಿ 5ನೇ ದಿನದ ಮಾರ್ನಿಮಿದ ಪೂಜೆ ಕರಿತಿರು. ಶುಕ್ರವಾರ 6ನೇ ದಿನ ಕಾಂಡೆ ಸಾಮೂಹಿಕ ಚಂಡಿಕಾ ಹೋಮ ನಡಪಾದೆರು. ಕುಡ್ಲದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನುಡು ನಡತೊಂದಿಪ್ಪುನ ಮಾರ್ನಿಮಿ ಉಚ್ಚೆಯ ಬೊಕ್ಕ ಕುಡ್ಲ ದಸರಾ ಉಚ್ಚೆಯಡು 5ನೇ ದಿನ ಗುರುವಾರ ರಾತ್ರಿ ಶ್ರೀ ಗೋಕರ್ಣನಾಥ ದೇವರಿಗೆ ಮಾ ಪೂಜೆ, ಶ್ರೀ ಅನ್ನಪೂರ್ಣೇಶ್ವರಿಗೂ ಶ್ರೀದೇವಿ ಪುರ್ಪಾಲಂಕಾರ ಮಾ ಪೂಜೆ ಮಲ್ತದ ಶ್ರೀ ಗೋಕರ್ಣನಾಥ ಬೊಕ್ಕ ಶ್ರೀ ಅನ್ನಪೂರ್ಣೇಶ್ವರಿ ದೇವಿನ ಉಚ್ಚೆಯ ನಡಪಾಯರು. ಶುಕ್ರವಾರ ಮಾರ್ನಿಮಿದ 6ನೇ ಪೂಜೆಗೆ ಅಟ್ಟಣೆ ಆದ ಕಾಂಡೆ ಸಾಮೂಹಿಕ ಚಂಡಿಕಾ ಹೋಮ ಶುರುವಾಂಡು. ಕುಮಾರಿ ದುರ್ಗಾ ಹೋಮ ಸಾಮೂಹಿಕ ಚಂಡಿಕಾ ಹೋಮದ ಪೂರ್ಣಾಹುತಿಯಾದ ಪುರ್ಪಾಲಂಕಾರ ಮಾ ಪೂಜೆ ಮಲ್ತೆರು. ಊರು ಪರವೂರ ಭಾರೀ ಜನ ಭಕ್ತರು ಕ್ಷೇತ್ರಗೂ ಬರೊಂದಿತ್ತದ ಶ್ರೀ ಗೋಕರ್ಣನಾಥ, ಶ್ರೀ ಅನ್ನಪೂರ್ಣೇಶ್ವರಿ, ಶ್ರೀ ಆದಿಶಕ್ತಿ ನವದುರ್ಗೆ ಬೊಕ್ಕ ಶ್ರೀ ಶಾರದಾಂಬಿನ ಇಂಬು ನಟ್ಟೊಂಡೆರು. ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್.ಎಸ್. ಸಾಯಿರಾಮ್, ಒತ್ತು ಗುರ್ಕಾರ್ದಿ ಶ್ರೀಮತಿ ಉರ್ಮಿಳಾ ರಮೇಶ್, ಕಾರಿಂತಿರು ಬಿ ಮಾಧವ ಸುವರ್ಣ, ಕಣವು ಗುರ್ಕಾರ್ಯರು ಆರ್ ಪದ್ಮರಾಜ್ ಬೊಕ್ಕ ರವಿಶಂಕರ್ ಮಿಜಾರ್, ಎಂ ಶೇಖರ ಪೂಜಾರಿ, ಸಂತೋಷ್ ಕುಮಾರ್ ಜೆ, ಜಗದೀಪ್ ಡಿ ಸುವರ್ಣ, ಕೆ ಮಹೇಶ್ ಚಂದ್ರ ಇಂಚ ಟ್ರಸ್ಟಿಲು ಅಭಿವೃದ್ಧಿ ಸಮಿತಿ ಗುರ್ಕಾರ್ಯರು ದೇವೇಂದ್ರ ಪೂಜಾರಿ, ಜತೆ ಗುರ್ಕಾರ್ದಿ ಡಾಕ್ಟರ್ ಅನಸೂಯ ಬಿಟಿ ಸಾಲ್ಯಾನ್, ಒತ್ತು ಗುರ್ಕಾರ್ಯರು ಡಾಕ್ಟರ್ ಬಿಜಿ ಸುವರ್ಣ ಬೊಕ್ಕ ಮಾತ ಸದಸ್ಯರು ಈ ಪೊರ್ತುಡಿತ್ತರು.
ಒಡಿಯೂರು ಶ್ರೀ ಗುರುದೇವ ದತ್ತ ಸಂಸ್ಥಾನಡು ಗುರುವಾರ ಶ್ರೀ ಲಲಿತಾ ಪಂಚಮಿ ಮಲ್ಲ ಉಚ್ಚಯ ಚಂಡಿಕಾ ಯಾಗ ಭದ್ರಕಾಳಿಗೂ ವಿಶೇಷ ಪೂಜೆ ನಡಪಾಯಿರು. ಒಡಿಯೂರು ಶ್ರೀ ಗುರುದೇವ ದತ್ತ ಸಂಸ್ಥಾನಡು ಶ್ರೀ ಲಲಿತ ಪಂಚಮಿ ಮಲ್ಲ ಉಚ್ಚಯ ಬೊಕ್ಕ ಚಂಡಿಕಾ ಯಾಗ ಗುರುವಾರ ಅಟ್ಟಣೆ ಆದಿತ್ತಂಡು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ರೀತಿದ ಕಾಂಡೆ ಗಣಪತಿ ಹೋಮ ನಾಗತಂಬಿಲ ಕರಿತದ ಚಂಡಿಕಾ ಯಾಗ ಸುರುವಾಂಡ್. ಮಧ್ಯಾಹ್ನ ಚಂಡಿಕಾ ಯಾಗದ ಪೂರ್ಣಾಹುತಿ ಮಲ್ತದು ಶ್ರೀ ವಜ್ರಮಾತೆಗೆ ಪೂಜೆ ಐದವಕ್ಕ ಪೂಜೆ ನಡಪಾಯಿರು. ಸಾಧ್ವಿ ಮಾತಾನಂದಮಯಿ ಊರ ಪರ ಊರ ಭಕ್ತರು ಬೆತ್ತೆ ಕ್ಷೇತ್ರ ವಲಯದ ನಾಯಕಿಯರು ಈ ಪೊರ್ತುಡಿತದು ಶ್ರೀ ದೇವೀರ್ನ ಇಂಬು ನಟ್ಟೊಂದು ಪ್ರಸಾದ ದೆತ್ತುಂಡೇರು. ಮಾಪೂಜೆದ ಬೊಕ್ಕ ಭಕ್ತರಿಗೆ ನುಪ ಪ್ರಸಾದ ಸೇವೆ ಅಟ್ಟಣೆ ಹದಿತ್ತಂಡು. ಬಯ್ಯಗು ಸಾಮೂಹಿಕ ಸ್ವಯಂವರ ಪಾರ್ವತಿ ಪೂಜೆ ರಾತ್ರಿ ಅಷ್ಟವದಾನ ಸೇವೆ ರಂಗಪೂಜೆ ಭದ್ರಕಾಳಿಗೂ ವಿಶೇಷ ಪೂಜೆ ನಡೆತಂಡು. ವಾಮಯ್ಯ ಶೆಟ್ಟಿ ಮುಂಬೈ ವಿದ್ಯಾಪೀಠದ ಮುಖ್ಯ ಶಿಕ್ಷಕಿ ರೇಣುಕಾ ಎಸ್ ರಾಯ್, ಸಂಚಾಲಕ ಗಣಪತಿ ಭಟ್, ಯಶೋಧರ ಸಾಲಿಯಾನ್, ಜಯಂತ ಅಜ್ಜೇರು, ಅನಿತಾ ಸೇರ್ ಬಾರಿ ರಬ್ಬಸೊಡು ಬತ್ತಿನ ಕಾರುಂಜಿ ಗುರುಪುರಡು ಗುಂಡಿಗೆ ಬೂರ್ನ ಸಂಗತಿ ದಿನಕರಿದು ವರದಿಯಾತನು. ಕೈಕಂಬ ಜೋಡು ಮಾರ್ಗದ ಡ್ರೈವರ್ ಮಹಮ್ಮದ್ ಪನ್ಪುನಾರ್ ಅಪಾಯೊಡ್ದು ಬಚಾವಾತೆರು. ಡ್ರೈವರ್ನ ಪತ್ತು ತತ್ತದ ಕಾರು ಗುಂಡಿಗೆ ಬೋರ್ದಿನ ಸಂಗತಿ ಗುರುಪುರ ಕೈತಲ್ಲಡು ನಡತದಿತ್ತದು ದಿನಕರಿದು ಸುದ್ದಿ ಪಿದಾಯಿ ಬೋರ್ದುಂಡು. ಭಾರಿ ರಬಸೊಡು ಬತ್ತಿನ ಬಂಟ್ವಾಳ ತಾಲೂಕು ಕೈಕಂಬ ಜೋಡು ಮಾರ್ಗದ ಡ್ರೈವರ್ ಮೊಹಮ್ಮದ್ ಪನ್ಪುನರ್ನ ಕಾರು ಗುಂಡಿಗೆ ಜತ್ತಂಡಲ ಅಪಾಯೊಡ್ದು ಬಚಾವಾತೆರು. ಬಾರಿ ರಬಸೊಡು ಗಾಡಿ ಕೊನೆಯಿನ ಬಗಿಟ್ಟು ಮೊಹಮ್ಮದ್ನ ಮಿತ್ ಕೇಸ್ ಪಾಡ್ದು ಬಜ್ಪೆ ಸ್ಟೇಷನ್ ಪೊಲೀಸರು ₹3000 ದಂಡ ಪಾಡ್ತಿರು. ಬಾರಿ ರಬಸ ಬಕ್ಕ ಗುಮನ ಇಜ್ಜಂದೆ ಕಾರು ಗಿಡತಿನ ಬಗೆಟ್ಟು ಕೇಸ್ ಪಾಡ್ದೇರು. ಕಾರ್ ಗುಂಡಿಗೆ ಬೂರ್ನ ಸಂಗತಿ ಸಿಸಿ ಕ್ಯಾಮರುಡು ತೋಜಿದ್ ಪೈದಂಡು. ದಸರಾ ಪರ್ಬದ ಆಚರಣೆ ಲೆಕ್ಕೊಡು ಫ್ಲಾಶ್ ಮಾಬ್ ಪನ್ಪುನ ಕಾರ್ಯಕ್ರಮನು ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲದ ಸಿಟಿ ಸೆಂಟರ್ ಮಾಲ್ಸ್ ಬಾಂಗಣಡು ನಡಪಾಡು. ಈ ಪೊರ್ತುಡು ಸಾರ್ವಜನಿಕರಿಗಾದು ಜಾಗಿಡೆ ಪ್ರಶ್ನೆ ಕೇಂದ್ರ ಸರಿ ಉತ್ತರ ಕುರ್ನಕ್ಲಿಗೆ ಇನಾಮನು ಪಟ್ಟಿಯರು. ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾದ ನಿಲೆಟ್ ದಸರಾ ಪರ್ಬ ಆಚರಣೆ ಲೆಕ್ಕೊಡು ಫ್ಲಾಶ್ ಮಾಬ್ ಕಾರ್ಯಕ್ರಮ ಕುಡ್ಲದ ಸಿಟಿ ಸೆಂಟರ್ ಮಾಲ್ ಸಭಾಂಗಣಡು ನಡೆತಂಡು. ಈ ಪುರ್ತುಡು ಸಾರ್ವಜನಿಕರಿಗಾದ ಜಾಗಿಡೆ ಪ್ರಶ್ನೆ ಕೇಂದ್ರ ಸರಿ ಉತ್ತರ ಕೊರ್ನಕ್ಲಿಗೆ ಇನಾಮು ಪಟ್ಟಿಯರು. ಅಂಚನೆ ಲಕ್ಕಿ ಡ್ರಾ ನಡಪಾದ ಗೆಂದಿನಕ್ಲಿಗೆ ಇನಾಮ್ಲೇನು ಪಟ್ಟದಂಡು. ಬ್ಯಾಂಕ್ದ ಕುಡ್ಲ ವಲಯ ಆಫೀಸ್ ಬೊಕ್ಕ ಪ್ರಾದೇಶಿಕ ಆಫೀಸ್ದ ಕೆಲಸದಕಲು ಬೇತೆ ಕಾರ್ಯಕ್ರಮ ಪ್ರದರ್ಶನ ಕೊರಿಯರು. ಯೂನಿಯನ್ ಬ್ಯಾಂಕ್ ಆಫ್ ಇಂಡಿಯಾ ಕುಡ್ಲ ವಲಯ ಮುಖ್ಯಸ್ಥರು ರೇಣುಕೆ ನಾಯರ್ ಬೊಕ್ಕ ಪ್ರಾದೇಶಿಕ ಮುಖ್ಯಸ್ಥರು ಮಹೇಶ್ ಜೆ ಬ್ಯಾಂಕ್ದ ಗಿರಾಕಿಲು ಬೊಕ್ಕ ಸಾರ್ವಜನಿಕರಿಗೂ ದಸರಾ ಪರ್ಬದ ಎಡ್ಡೆಪ್ಪು ಬೈಕೇರು. Lucky ones are Saria Aisha, Namita serial number 492, Leon Pereira serial number 33,
ನೀವು ಬರ್ತೀನಿಯಾ? I wish all the Manchurians a very, very happy Dasara. Thank you. ಸಮಸ್ತ ಜನತೆಗೆ ದಸರಾ ಹಬ್ಬದ ಶುಭಾಶಯಗಳು. ಎಲ್ಲಿ ಪ್ರಾಯುಡೆ ಸಂಸ್ಕಾರ ತಿಕ್ಕಂಡ ಬದುಕು ಎಡ್ಡೆಡೆ ಸಾಗುಣೊಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೆರು ಒಡಿಯೂರು ಸಂಸ್ಥಾನಡು ಲಲಿತಾ ಪಂಚಮಿ ಚಂಡಿಕಾ ಯಾಗದ ಪೊರ್ತುಡು ಸಾಧಕರಿಗೂ ಒಡಿಯೂರು ಕಲಾಸಿರಿ ಪ್ರಶಸ್ತಿ ಕೊರ್ದು ಆರು ಆಶೀರ್ವಚನ ಕೊರಿಯರು. ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನಡು ಮಾರ್ನಿಮಿದ ಲಲಿತಾ ಪಂಚಮಿದ ದಿನ ಗುರುವಾರ ಶ್ರೀ ಗುರುದೇವ ಜ್ಞಾನ ಮಂದಿರೋಡು ಒಡಿಯೂರು ಕಲಾಸಿರಿ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ನಡೆತಂಡು. ಕಾರ್ಯಕ್ರಮ ಸಂಚಾಲಕರು ಗಣಪತಿ ಬಟ್ಸಿರಾಜೆ ಮಾತೆರೆಲ್ಲ ಲೇಸುಡು ಎತ್ಕೊಂಡಿರು. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಯರು ಸಾಧ್ವಿ ಮಾತಾನಂದಮಯಿ ಪಾಲ್ದೆತ್ತೊನ್ನ ಕಾರ್ಯಕ್ರಮಟ್ಟು ತುಳು ರಂಗಭೂಮಿ ಕಲಾವಿದರು ರಮೇಶ್ ಮಾಸ್ಟರ್ ಬಿಸಿ ರೋಡ್, ತಬಲಾ ಕಲಾವಿದರು ಅನಿತಾ ಪ್ರಭು, ಉದ್ಯಾವರ ಮಾಡ ಅರಸು ಅಣ್ಣೆ ದೈವದ ಪೂಜಾರಿ ರಾಜ ಬೆಳ್ಚಪಾಡ, ಯಕ್ಷಗಾನ ಗುರು ಸಬ್ಬಣ್ಣ ಕೋಡಿ, ರಾಮ ಭಟ್, ಬಂಟ್ವಾಳದ ಫೋಟೋಗ್ರಾಫರ್ ಹರೀಶ್ ರಾವ್ ಮೊಕ್ಲೆಗ್ ಒಡಿಯೂರು ಕಲಾಸಿರಿ ಪ್ರಶಸ್ತಿ ಕೊರ್ದು ಸ್ವಾಮೀಜಿಯರು ಮರ್ಯಾದೆ ಮಲ್ತೆರು. ದತ್ತ ಪ್ರಕಾಶನ ನವೆಂಬರ್ ತಿಂಗೊಲ್ದ ಪತ್ರಿಕೆನ ಈ ಪೊರ್ತುಡು ಬಿಡುಗಡೆ ಮಲ್ತೆರು. ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಎಲ್ಲಿಯ ಪ್ರಾಯುಡೆ ಸಂಸ್ಕಾರ ತಿಕ್ಕಂಡ ಬದುಕು ಎಡ್ಡೆಡು ಸಾಗುಂಡು ನಮ್ಮ ಉಲಾಯ್ದ ಮನಸ್ಸುಡು ನಿಜವಾಯ್ನ ಸುಖ ದೆಂಗದಿತ್ತದು ಅವೆನು ನಾಡಿನ ಕಾರ್ಯ ಆವಡುಂದು ಪಂಡಿರು. ಸಾಧ್ವಿ ಮಾತಾನಂದಮಯಿ ಆಶೀರ್ವಚನ ಕೊರ್ದು ಶಕ್ತಿ ಉಪಾಸನೆ ಮಲ್ತದು ಸಮಾಜಗೂ ಎಡ್ಡೆ ಮಲ್ಪೊಲಿ ಉಲಾಯ್ಡುಪ್ಪನ ಭಕ್ತಿನ ಜಾಗೃತಿ ಮಲ್ಪನ ಪರ್ವಕಾಲ ಮಾರ್ನಿಮಿ ಆದುಂಡು ಪಂಡಿರು. ಉದ್ಯಮಿ ವಾಮಯ್ಯ ಶೆಟ್ಟಿ ಬೊಂಬಾಯಿ ಕಾರ್ಯಕ್ರಮಟ್ಟು ಪಾಲ್ದೆತ್ತೊಂಡಿರು. ಯಶೋಧರ ಸಾಲ್ಯಾನ್, ಜಯಂತ ಅಜೇರ್, ಅನಿತಾ ಸುಬ್ರಹ್ಮಣ್ಯ ಟಿ, ಲೀಲಾ ಪಾದೇಕಲ್, ವಿದ್ಯಾಪೀಠದ ಮುಖ್ಯ ಟೀಚರ್ ರೇಣುಕಾ ಎಸ್ ರಾಯ್ ಪಾಲ್ದೆತ್ತೊಂಡಿರು. ಯಶವಂತ ವಿಟ್ಲ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ನವರಾತ್ರಿಯ ಪರ್ವಕಾಲದಲ್ಲಿ ಏನನ್ನು ಮಾಡಬಹುದು ಅಂತಂದರೆ, ನಮ್ಮ ಅಂತರಂಗದಲ್ಲಿ ಇರುವಂಥ ರಾಕ್ಷಸಿ ಪ್ರವೃತ್ತಿಯನ್ನು ದೂರೀಕರಿಸಿ ಒಂದಷ್ಟು ದೈವತ್ವವನ್ನು ತುಂಬಿಸಿಕೊಳ್ಳುವಂಥ ಸಮಯ ಅಂತ. ಮೊದಲ ಗುರು ಅಪ್ಪನೇ ಆವಡು, ಮೊದಲ ಪಾಠಶಾಲೆ ಅವು ಇಲ್ಲೇ ಆವಡು. ಅವಾಗ ಮಾತ್ರ ಪೊರ್ಲುದ ಸಮಾಜ ನಿರ್ಮಾಣ ಇರೇ ಸಾಧ್ಯತೆ ಉಂಡು ಉಂಟು. ಮಾನವೀಯತೆಯ ಬಗ್ಗೆ ನಂಗೆ ಬೊಳ್ಪು ತಿಕ್ಕಿಜಿಂದಾಂಡ ಬದುಕಾಯರಿಗೆ ಸಾಧ್ಯತೆ ಇಜ್ಜಿ. ಪ್ರೋತ್ಸಾಹವನ್ನು ಧರ್ಮದ ಆ ಪುನರುತ್ಥಾನ ಮಾಡಲಿಕ್ಕೆ ಬೇಕಾಗಿ ನಾವು ದುರ್ಗಾ ಸಪ್ತಶತಿಯಲ್ಲಿ ಕೇಳ್ತೇವೆ. ನಾವೀಗ ಸಮಾಜದಲ್ಲೂ ಕಾಣ್ತಾ ಇದ್ದೇವೆ ಒಂದಷ್ಟು ಅಶಾಂತಿಗಳು, ದುಷ್ಟತನಗಳು, ಹಿಂಸೆ, ಕ್ರೌರ್ಯ ಎಲ್ಲವನ್ನು ಜಗತ್ತಿನಲ್ಲಿ ಕಾಣ್ತಾ ಇದ್ದೇವೆ. ಇವೆಲ್ಲ ನಿರ್ಮೂಲನವಾಗಬೇಕಿದ್ರೆ ಗಹನವಾದಂತಹ ಆ ಒಂದು ಶಕ್ತಿಯ ಉಪಾಸನೆ ಆಗಬೇಕಿದೆ. ಆ ಮೂಲಕ ಆ ಶಕ್ತಿ ಆ ಎಲ್ಲ ಅನಿಷ್ಟಗಳನ್ನು ದೂರೀಕರಿಸ ಉಚ್ಚಿಲ ದಸರಾ 2023 ಗುರುವಾರ 5ನೇ ದಿನದ ಮಾರ್ನಿಮಿ ಪೂಜೆಡು ವಿಶೇಷವಾದ 151 ಬೀಣೆ ಸ್ವರ ಸಂಗೀತದ ವೀಣಾವಲ್ಲರಿ ಕಾರ್ಯಕ್ರಮ ಮೂಡ್ದು ಬತ್ತಂಡು. ಈ ಹೊಸ ದಾಖಲೆಗೆ ಕಾರಣಾಯನ ನಿರ್ದೇಶಕಿ ವಿದುಷಿ ಪವನ ಬಿ ಆಚಾರ್ಯರಿಗೆ ಡಾಕ್ಟರ್ ಜಿ ಶಂಕರ್ ವೀಣಾ ವಿಭೂಷಣೆ ಪನ್ಪುನ ಬಿರ್ದು ಕೊರ್ದು ಮರ್ಯಾದೆ ಮಲ್ತೆರು. ಕಾಪು ತಾಲೂಕು ಉಚ್ಚಿಲದ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಉಚ್ಚಿಲಡು ನಡತೊಂದು ಪುನಃ ಉಚ್ಚಿಲ ದಸರಾ 2023 5ನೇ ದಿನ ಗುರುವಾರ ಅಪ್ಪೆ ಶ್ರೀ ಸ್ಕಂದಾಮಾತಾ ದೇವಿನ ಆರಾಧನೆ ನಡೆತಡು. ದೇವಸ್ಥಾನಡು ನಿಚ್ಚಲ ನಡಪುನ ಚಂಡಿಕಾ ಯಾಗ ನಡಪಾದ ಮಧ್ಯಾಹ್ನ ಪೂರ್ಣಾಹುತಿ ಬೊಕ್ಕ ಮಾಪೂಜೆ ಮಲ್ತೆರು. ಶಾಲಿನಿ ಡಾಕ್ಟರ್ ಜಿ ಶಂಕರ್ ಸಭಾಂಗಣಡು ನಡತೊಂದಿಪ್ಪುನ ಉಚ್ಚಿಲ ದಸರಾ ಉಚ್ಚೆಯೋಡು ಮಧ್ಯಾಹ್ನ ನವ ದುರ್ಗೆಲೆಗ್ ಮಹಾಮಂಗಳಾರತಿ ಪತದ ಮಾಪೂಜೆ ಆದ ಭಕ್ತರೆಗ್ ನುಪ್ಪು ಪ್ರಸಾದ ಸೇವೆ ನಡತಂಡು. ಬಯ್ಯಗು ಸಾರ ಪೊಂಜೋಲಿರ್ದು ಸಾಮೂಹಿಕ ಕುಂಕುಮಾರ್ಚನೆ ನಿಚ್ಚಲ ನಡತೊಂದಿತ್ತದು. ಇಂದೆಟ್ಟು 5 ಸಾರದಾತು ಪೊಂಜುನಕ್ಕಲು ಪಾಲ್ದೆತ್ತೊಂಡೆರು. ಅಕ್ಲಿಗ್ ಮಾತಾ ಪ್ರಸಾದ ರೂಪೊಡು ಸೀರೆದಾನ ಕೊರಿಯರು. 5ನೇ ದಿನ ಲಲಿತಾ ಪಂಚಮಿ ಆದಿತ್ತದು. ಈ ಸರ್ತಿ 151 ಬೀಣೆ ಸಂಗೀತ ಸುರಲಕ್ಕವನ ವೀಣಾವಲ್ಲರಿ ಕಾರ್ಯಕ್ರಮ ಹೊಸ ದಾಖಲೆ ಸೃಷ್ಟಿ ಮಲ್ತಂಡು. ಕರಿನ ಸುರುತ ವರ್ಷದ ದಸರಾ ಗೌಜಿಡ್ ಈ ವೀಣಾವಲ್ಲರಿ ಕಾರ್ಯಕ್ರಮ ಸುರು ಮಲ್ತದಿತ್ತೆರು.
ವಿದುಷಿ ಪವನ ಬಿ ಆಚಾರ್ ಮಣಿಪಾಲ ಮೆರೆನ ನಿರ್ದೇಶನೋಡು ಒಂಜೇ ಪೊರ್ತುಡು 151 ಜನ ಪೊಂಜು ಕಲಾವಿದರಿಡ್ದು 151 ಬೀಣೆ ಸ್ವರ ಮೂಡ್ದು ಬತ್ತಂಡು ಸಭಾಲೇಸಿಡು ಉಚ್ಚಿಲ ದಸರಾದ ಸಾರಥಿ ಡಾಕ್ಟರ್ ಜಿ ಶಂಕರ್ ವಿದುಷಿ ಪವನ ಬಿ ಆಚಾರ್ಯಗ್ ವೀಣಾ ವಿಭೂಷಣೆ ಬಿರುದು ಕೊರ್ದು ಮರ್ಯಾದೆ ಮಲ್ತಿರು. ಚಿಕ್ಕಮಗಳೂರು ಸರ್ಕಾರಿ ಪಾಲಿಟೆಕ್ನಿಕ್ ಕಾಲೇಜು ಉಪನ್ಯಾಸಕಿ ನಾಗಶ್ರೀ ತ್ಯಾಗರಾಜನ್ ಉಪನ್ಯಾಸ ಕೊರಿಯರು. ಶಾಲಿನಿ ಜಿ ಶಂಕರ್ ದಕ್ಷಿಣ ಕನ್ನಡ ಮೊಗವೀರ ಮಹಾಜನ ಸಂಘದ ಗುರ್ಕಾರ್ಯರು. ಜಯಾಸಿ ಕೋಟ್ಯಾನ್ ಬೆಳ್ಳಂಪಳ್ಳಿ ಪ್ರಧಾನ ಕಾರ್ಯಂತಿರು ಸುಧಾಕರ್ ಕುಂದರ್ ಮಹಿಳಾ ಸಂಘದ ಗುರ್ಕಾರ್ದಿ ಉಷಾರಾಣಿ ಕಾಪು ನಾಲ್ಪಟ್ನ ಮೊಗವೀರ ಮಹಾಸಭಾದ ಗುರ್ಕಾರ್ದಿ ಸುಗುಡ ಕರ್ಕೇರ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನದ ಆಡಳಿತ ಮಂಡಳಿ ಗುರ್ಕಾರ್ಯರು ವಾಸುದೇವ ಸಾಲ್ಯಾನ್ ಜೀರ್ಣೋದ್ಧಾರ ಸಮಿತಿ ಗುರ್ಕಾರ್ಯರು ಗುಂಡು ಬಿ ಅಮೀನ್ ಪ್ರಧಾನ ಪೂಜೆ ಮಲ್ಪನ ರಾಘವೇಂದ್ರ ಉಪಾಧ್ಯಾಯ ಪಾಲ್ದಿತ್ತುಂಡಿರು. ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಮಿತಿ ಸಂಚಾಲಕರು ಸತೀಶ್ ಅಮೀನ್ ಪಡುಕರೆ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ವಿದ್ಯಾ ವಿಭೂಷಣ ಅಲ್ಲ ವೀಣಾ ವಿಭೂಷಣ ಒಂದು ಬಿರುದನ್ನ ಅವ್ರಿಗೆ ಕೊಡ್ತಾ ಇದ್ದೀವಿ. ಏನು ಕೊಟ್ಟರು ಕಡಿಮೆನೆ. ಇಷ್ಟು ವೀಣೆಯನ್ನು ಒಟ್ಟಾಕಿ ಅವ್ರನ್ನೆಲ್ಲ ಕರ್ಕೊಂಡು ಬಂದು ಒಂದು ಸೇವೆ ಮಾಡೋದಿದೆ, ಇದು ದೊಡ್ಡದಿದು. ಭಾಳ ಒಂದು ಅವ್ರಿಗೆ ಶಕ್ತಿ ಇದೆ. ತಾಯಿ ಆರೋಗ್ಯ ಕೊಡಲಿ ಅಂತ ಅಷ್ಟೇ ನಾನು ಪ್ರಾರ್ಥನೆ ಮಾಡ್ತೀನಿ. ಮುಂದಿನ ಸಲ 201 ವೀಣೆ ಅವರು ನುಡಿಸುವಂತಾಗಲಿ, ಈ ಕ್ಷೇತ್ರ ಇನ್ನಷ್ಟು ಬೆಳಗಲಿ ಅಂತ ಹೇಳ್ತಾ ಇವತ್ತು ಲಲಿತಾ ಪಂಚಮಿಯನ್ನ ನಾವು ವಿಶೇಷವಾಗಿ ಆಚರಿಸ್ತಾ ಇದ್ದೀವಿ. ಎಲ್ಲ ಮಹಿಳೆಯರು ನಾವಿಲ್ಲಿ ಸೇರಿದ್ದೇವೆ. ಆ ಲಲಿತಾ ಸಹಸ್ರನಾಮದಲ್ಲೇ ಬರುತ್ತೆ. ಶಕ್ತಿ ಅಂತಂದ್ರೆ ಅದು ಇಚ್ಛಾಶಕ್ತಿ, ಜ್ಞಾನಶಕ್ತಿ, ಕ್ರಿಯಾಶಕ್ತಿ ಸ್ವರೂಪಿಣಿ. ನಾನು ಆಡುವಂಥ ಮಾತು ಶಕ್ತಿಯೇ, ನಾನು ಯೋಚನೆ ಮಾಡುವಂಥ ಯೋಚನೆಯೂ ಶಕ್ತಿಯೇ, ನನ್ನ ಮನಸ್ಸಿನ ಒಳಗಡೆ ಇರುವಂಥ ಆಲೋಚನೆಯೂ ಶಕ್ತಿಯೇ. ಆ ಮನಸ್ಸು ಕೂಡ ಮನೋಶಕ್ತಿ. ಅದೇ ಇಚ್ಛಾಶಕ್ತಿ, ಅದೇ ಕ್ರಿಯಾಶಕ್ತಿ, ಅದೇ ಒಂದು ಮನೋಶಕ್ತಿ ಮತ್ತು ಜ್ಞಾನಶಕ್ತಿ. ಕುಡ್ಲದ ಪಂಜಿಮುಗೆರಡು ಉಪ್ಪುನಂಚಿನ ಶ್ರೀ ರಾಘವೇಂದ್ರ ಮಠೊಟ್ಟು ಅಂಗಾರೆದಾನಿ ಚಂಡಿಕಾಯಾಗ ಬಯ್ಯ 5:30 ಗಂಟೆಗೆ ಅಟ್ಟಣೆ ಆತಂಡು. ಈ ಪುಣ್ಯ ಕಜ್ಜೋಡು ಮಾತಿರ್ಲ ಪಾಲ್ ಪಡೆಯೋಡುಂದು ದೇವಸ್ಥಾನದ ಆಡಳಿತ ಮಂಡಳಿದ ಪ್ರಕಟಣೆ ತೆರಿಪಾದರು. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸುಳ್ಮೆಲು.